ಎಂಕೋ ಬ್ಯಾವರ್ಸಿಂದ ಏನಂತಂಡು ಬವರ್ಚಿ ಪೋದು ಬ್ಯಾವರ್ಸಿ ಅವರ ಬಳಿ ಅಂತ ವಾವ್ ಒಕ್ಕದುಂಡು ಸೊ ದಾಯಿಗೆ ಈತ ರಶ್ ಬಂದು ಹೆಂಗೆ ಇತ್ತ ಗೊತ್ತಾಂಡು ಸೊ ಇತ್ತೆ ಜೋರ್ ಬಡ ಒಂದುಂಡು ಇಂಕುಲು ಒಂಜಿ ವನಸಗ ಬೈದ ಈ ಹೋಟೆಲ್ದ ಪುದರ್ ಬಾರಿ ಡಿಫ್ರೆಂಟ್ ಉಂಡು ಎಂಕವು ಬ್ಯಾವರ್ಸಿಂದ ಏನಂತಂಡು ಆಂಡ್ ಅವು ಬವರ್ಚಿ ಸಾರಿ ಹೋಟೆಲ್ದ ಪುದರ್ ಬವರ್ಚಿ ಪೋದು ಬ್ಯಾವರ್ಸಿ ಅವರ ಬಳಿ ಅಂತ ಉಲ್ಪದ ಕ್ರೌಡ್ ತುಲೆ ಸೊ ಆ ಕ್ರೌಡ್ ತೋದ ನನಗೆ ಗೊತ್ತಾಗ್ಲು ಬರ್ತದೆ ಸೊ 4 ಗಂಟೆ ಉಂಟು ಬಟ್ ಕ್ರೌಡ್ ಮಾತ್ರ ಅಡಿಪೊಳಿ ಫುಲ್ ಕ್ರೌಡ್ ಉಂಟು ಸೊ ಮುಂತ ಟೇಸ್ಟ್ ಎಂಚುಂಡು ಅಂದ್ರೆ ಟೇಸ್ಟ್ ಮಾಡ್ಬೇಕು ಮುಲ್ತೂಲೆ ಮಕ್ಳಿನ ಒಂದು ಮೆನು ಆ್ಯಕ್ಚುಲಿ ಸೊ ಇದು ಮೆನು ಉಂಟು ಬಟ್ ರೇಟ್ ಮಾತ್ರ ರೀಸನೇಬಲ್ ಆ್ಯಕ್ಚುಲಿ ರೇಟ್ ಪೂರ ಮಸ್ತ್ ರೀಸನೇಬಲ್ ಉಂಟು ಸೊ ಮೂಲೊಂಜಿ ಪಾಡ್ದಿರು ಬಿವೇರ್ ಆಫ್ ಫೇಕ್ ಬವರ್ಚೀಸ್ ಬಂದು ಆ್ಯಕ್ಚುಲಿ ಒಂದೇ ಬ್ರಾಂಚ್ ಇಪ್ಪನ ಹೈದರಾಬಾದ್ ಬಟ್ ಕೆಲವು ಕಾಪಿ ಪೂರ ಮಲ್ತದ್ದು ಮಸ್ತ್ ಬವರ್ಚೀಸ್ ಆತುಂಡು ಸೊ ಓಕೆ ಮತ್ತೆ ಬಿರಿಯಾನಿ ರಟ್ಟ ಬಿರಿಯಾನಿ ಆರ್ಡ್ರ್ ಬಂದದ ಫುಲ್ಲು ಬೊಕ್ಕ ಒಂಜಿ ಲಾಲಿಪಾಪ್ ಆರ್ಡ್ರ್ ಬಂದದ ಸೊ ಬರ್ಕೊಂಡು ವೆಯ್ಟ್ ಮಂತೊಂದುಲ್ಲ ಮಸ್ತ್ ಕ್ರೌಡ್ ಉಂಡು ಮಾತ್ರ ಮಸ್ತ್ ಜನ ಒಳ್ಳೆರು ಫುಲ್ಲು ಟೇಸ್ಟ್ ಎಂಚುಂಡು ಒಂದು ತೂಕ ವಾಟ್ಸಪ್ ಬವರ್ಚಿ ವೈಫೈ ಬವರ್ಚಿ ಅಂಚ ಬರೋದ ಬವರ್ಚಿ ಉಂಟು ಡಿಫ್ರೆಂಟ್ ಪುದರ್ ಕಾಪಿ ಮಲ್ಪೇರು ಸೊ ಬೊಕ್ಕಲ್ಲ ಒಂಜೇ ಪುರ RTX ಕ್ರಾಸ್ ಲಾಲಿಪಾಪ ಸೊ ಮುಲ್ತೊಂಜಿ ಸ್ಪೆಷಲ್ ಲಾಲಿಪಾಪ್ ಬಂಡ ಬಟ್ ನಮ್ಮ ಲಾಲಿಪಾಪ್ ಬಂಡ ಒಂಥರ ಕಬಾಬ್ ಟೈಪ್ ತೆಕ್ಕೊಂಡು ಬಟ್ ಮುಲ್ಪಲ್ತಲೆ ಸ್ಪೆಷಲ್ ಲಾಲಿಪಾಪ್ ಸೊ ಇಂಥ ಕೊಡ್ತಾರೆ ಫುಲ್ ಪೀಸ್ ಹೋಗಿಲ್ಲ ಬಟ್ ಲಾಲಿಪಾಪ್ ಬಂದು ಚೂರು ಚೇಂಜ್ ಇಪ್ಪಣದ ಎಡುಂಡು ಬಟ್ ಮಂಚೂರಿ ಟೈಪ್ ಉಂಡು ಆ್ಯಕ್ಚುಲಿ ಓಕೆ ತೊಂದರೆ ಬಟ್ ಒಂದು ಆ ಕಾನ್ಸೆಪ್ಟ್ ಇಡು ಮಕ್ಕಳಿನ ಲಾಲಿಪಾಪ್ ಅಂತ ಅರ್ಥ ಇದ್ದು ಲಾಲಿಪಾಪ್ ಬಂಡ ಅಂಚನೆ ಕೊಡು ಆ್ಯಕ್ಚುಲಿ ಅಡುಂಡು ಮಸ್ತ್ ಜ್ಯೂಸಿ ಅದುಂಡು ಸೂಪರ್ ಉಂಡು ಸೊ ತೋಲಿ ಬಿರಿಯಾನಿ ಬೈದಂಡು ಸೊ ಒಂಜಿ ಲೆಗ್ ಪೀಸ್ ಪೀಸು ಸೊ ಮಸ್ತ್ ನಾಯ್ಸ್ ಉಂಡು ಏನೊಂದಿಜ್ಜಿ ಪ್ರಾಪರ್ ಅದು ಬಟ್ ತೋಲಿ ರೈಸ್ ವಾವ್ ಒಕ್ಕದುಂಡು ಸೊ ದಾಯಿಗೆ ಈತ ರಶ್ ಬಂದು ಹೆಂಗೆ ಇತ್ತ ಗೊತ್ತಾಂಡು ಎಂಚೊಂಡು ಪಂಡ ಒಂಜಿ ಸೆಟಲ್ಡ್ ಆಯ್ನ ಒಂಜಿ ಬೆಸ್ಟ್ ಬಿರಿಯಾನಿ ಮಾತ್ರ ಸೂಪರ್ ಉಂಡು ಟೇಸ್ಟ್ ಒಂಥರ ಜ್ಯೂಸಿ ಅದುಂಡು ತೋಲಿ ನಿಕ್ಲಿಗೆ ಲೆಗ್ ಪೀಸ್ ಆಹಾ ಆಹಾ ಮಸ್ತ್ ಟೇಸ್ಟ್ ಉಂಡು ಗ್ರೇವಿ ಪಾಡ್ದು ಏನು ನೋಡು
ಸೂಪರ್ ಉಂಡು ಮಾತ್ರ ಟೇಸ್ಟ್ ಮಸಾಲೆ ಸೊ ಒಂದು ಆ್ಯಕ್ಚುಲಿ ಹೋಟೆಲ್ ಬತ್ತರು ಬಿರಿಯಾನಿಗೆ ಫೇಮಸ್. ಯಾನು ದುಂಬೆ ಪನ್ಲೆಕ ಹೈದರಾಬಾದ್ ಮಸ್ತ್ ವೆರೈಟಿದ ಬಿರಿಯಾನಿ ಒಂಜೊಂಜಿ ಹೋಟೆಲ್ ಪೋನಾಗ ಒಂಜಿ ಡಿಫ್ರೆಂಟ್ ಟೇಸ್ಟ್ ತಿಕ್ಕೊಂಡು ಇವನ್ ನೆಟ್ ಬವರ್ಚಿ ಬಿರಿಯಾನಿ ಮಸ್ತ್ ಫೇಮಸ್ ಒಂದೇನು ನಿಖಲು ಹೈದರಾಬಾದ್ ಬತ್ತನ್ನ ಮಸ್ಟ್ ಟ್ರೈ ಮಾಡ್ಬಿಡೆ ಮಸ್ತ್ ಟೇಸ್ಟ್ ಉಂಡು. ಬಿರಿಯಾನಿ ಮಾತ್ರ ಫಸ್ಟ್ ಕ್ಲಾಸ್ ಭಾರಿ ಶೋಕು ಫಸ್ಟ್ ಶೋಕು ನೆಕ್ಸ್ಟ್ ಲೆವೆಲ್ ಅಲ್ಲ ಹನ್ನೆರಡು ಬಂತು ನೆಕ್ಸ್ಟ್ ಲೆವೆಲೇ ಸೊ నేను ಪೂರ ಖಾಲಿ ಮಂತದ್ದು ನೆಕ್ಸ್ಟ್ ತಿಕ್ಕ ಮುಂಜೆ ಥಮ್ಸಪ್ ಆರ್ಡರ್ ಮಂತದ ಪೂರ ಖಾಲಿ ಮಂತ ಥಮ್ಸಪ್ ಆರ್ಡು ಕ್ವಾಂಟಿಟಿ ಆಗುತ್ತೆ ಕಾಂಪ್ರಮೈಸ್ ಇಜ್ಜಿ ಒಂಜಿ ಫುಲ್ ಬಿರಿಯಾನಿ 250 ಸೊ 250 ಒಂಜಿ ಬಿರಿಯಾನಿಗೆ. ಸೊ ಒಂಜಿ ಬಿರಿಯಾನಿ 2 ಜನ ತಿನ್ನೋಲ್ಲ ಆರಾಮ್ಸೆ ಆತು ಕ್ವಾಂಟಿಟಿ ಉಂಡು. ಕ್ರೌಡ್ ಹಿಡ್ದು ಏನೊಂದು ಉಂಡ ಇಜ್ಜ ಗೊತ್ತಿಜ್ಜಿ ಅಲ್ಟಿಮೇಟ್ ಉಂಡು ಬಿರಿಯಾನಿ ಮಾತ್ರ ನೆಕ್ಸ್ಟ್ ಲೆವೆಲ್. ಸೊ ಬಿರಿಯಾನಿ ಖಾಲಿ ಪ್ಲೇಟ್ ತುಲೆ ಅಲ್ಟಿಮೇಟ್ ಇತ್ತು ಬಿರಿಯಾನಿ ಮಾತ್ರ. ನನ್ನೆಲ್ಲ ಡೀಟೇಲ್ ಅದು ಫೋನಾಗ ಪನ್ಪೇನು ಮಸ್ತ್ ಕ್ರೌಡ್ ಸೌಂಡ್ ಅವನುಂಡು. ಸೊ ಗಂಟೆ 4 ಇತ್ತೆಲ್ಲ ಮಧ್ಯಾಹ್ನದ ಮನಸ್ಸಿಗೆ ಇತ್ತೆಲ್ಲ ಬೈದಾರೆ ಪೂರ ಫುಲ್ ಕ್ರೌಡೇ ಅಪ್ಪಣ ಮಧ್ಯಾಹ್ನ ಎತ್ತು ರಶ್ ಇಪ್ಪು ನಿಕ್ಲೆ ಇಮ್ಯಾಜಿನ್ ಮನ್ಪುಲೆ. ಸೊ ಹೈದರಾಬಾದ್ ಬತ್ತನ್ನ ನಿಕ್ಲೆನ ನೋಟ್ ಲಿಸ್ಟೆಡ್ ಬವರ್ಚಿ ಬಿರಿಯಾನಿಲ ಬವರ್ಚಿ ಹೋಟೆಲ್. ಸೊ ಅವೆಲ್ಲ ಒಂಜಿ ಮಿಸ್ ಮನ್ಪೊಡ್ಚಿ ಟ್ರೈ ಮನ್ಪುಲೆ. ಹೆಲೋ ವೆಲ್ಕಮ್ ಬ್ಯಾಕ್ ಒನಸಾದ ವೆಲ್ಕಮ್ ಬ್ಯಾಕ್ ನಿಕ್ಲೆ ಕೂಡ ವಿಷಯದಾದ ಬಂಡ ಭಾರಿ ಲಾಯ್ಕದೊಂಜಿ ಒನಸ್ ಭಾರಿ ಲಾಯ್ಕದ ಬಿರಿಯಾನಿ ತಿಂದ. ಸೊ ಯಾನ್ ಇತ್ನೆಟ ತಿಂದು ನಾವುಲ ಯಾನ ಇಟ್ಟು ಕಂಪೇರ್ ಮಾಡ್ಪುಜಿ ದಾಯ ಬಂಡ ಒಂಜೊಂಜಿ ಹೋಟೆಲ್ ಒಂಜೊಂಜಿ ಟೇಸ್ಟ್ ಇತ್ತು ಡಿಫ್ರೆಂಟ್ ಟೇಸ್ಟ್ ಇತ್ತು ಮಾತ ಲಡ್ಡು ಇತ್ತು ಆ್ಯಕ್ಚುಲಿ. ಸೊ ಎಂಕ್ ಪರ್ಸ್ನಲಿ ಇಷ್ಟ ಅಂಡ್ ಸೊ ಒರಿಯರೇನ ಒಂಜೊಂಜಿ ಒಪಿನಿಯನ್ ಇಪ್ಪು. ಬಟ್ ಹೈದರಾಬಾದ್ ಬತ್ತಂಡ ನಿಕ್ಲೆನ ಒಂಜಿ ಫುಡ್ ಲಿಸ್ಟೆಡ್ ಬವರ್ಚಿ ಹೋಟೆಲ್ ಇಪ್ಪಡು. ಸೊ ಅಲ್ತ ಬಿರಿಯಾನಿ ಟ್ರೈ ಮನ್ಪುಲೆ ನಿಕ್ಲೆ. ಸೊ ಅವೇನು ಯಾನು ಇತ್ತೆ ಆಲ್ರೆಡಿ ನಿಕ್ಲೆಗೆ ವೀಡಿಯೋ ತೋಜದೆ ಕಂಪ್ಲೀಟ್ ಅದು. ಸೊ ಭಾರಿ ಶೋಕದ ಒಂದು ಜಸ್ಟ್ ಮಸ್ತ್ ಆಪ್ಷನ್ ಪಂಡ ಉಂಡು ಮೆನು ಉಂಡು. ಬಟ್ ನಮ್ಮ ಬಿರಿಯಾನಿ ಅಂತ ಮಸ್ಟ್ ಟ್ರೈ ಮನ್ಪಡಲ್ಲು ಬೊಕ್ಕ ಬೇತೆ ಸ್ಟಾರ್ಟರ್ ಪೂರ ತಿಕ್ಕೊಂಡು. ಸೊ ಪೋಯ್ಲೆಕ್ಕನೆ ಅಕ್ಲೆನ ಅಲ್ಪ 4 ವೀಲರ್ ಬತ್ತಾರಲ್ಲ ಆಯ್ತಾ ಹೋಟೆಲ್ ಎದುರ್ಕೊಂಡ ಅಕ್ಲೆ ಪಾರ್ಕಿಂಗ್ ಮನ್ ತಗೋರ್ಪೇರು. ಸೊ ಆಯ್ಕೆ ಅಲರ್ಟ್ ನಿಕ್ಲೆ ಗೊತ್ತಿಪ್ಪು ವ್ಯಾಲೆಟ್ ಪಾರ್ಕಿಂಗ್ ಪನ್ಪೇರು. ಸೊ 4 ಗಂಟೆಗೆ ಪೂರ ಬಿರಿಯಾನಿ ತಿನ್ನೋರ ಬರೋಂದುಲ್ಲೇರು ಬಂಡ ಮಧ್ಯಾಹ್ನ ಎಂಚೆಪ್ಪು ಕ್ರೌಡ್ ಅಕ್ಲಿನ ಒಂಜೇ ಬ್ರಾಂಚ್ ಇಪ್ಪುನ ಆ್ಯಕ್ಚುಲಿ ಮುಲ್ಪ ಹೈದರಾಬಾದ್ ಡ್ಯಾನ್ ಆ್ಯಕ್ಚುಲಿ ಕೆಲವು ಕಡೆ ಇಡ್ತೀಯ ಬವರ್ಚಿಂದ ಪಂದು ಅವು ಪೂರ ಫೇಕ್ಗೆ ಆ್ಯಕ್ಚುಲಿ ಆಯ್ತಾ ಕಾಪಿ. ಸೊ ಅವೇ ಪುದಾರ್ಡ್ ನಡಪುನ ಇತ್ತೆ ಫಾರ್ ಎಕ್ಸಾಂಪಲ್ ಉಡುಪಿ ಹೋಟೆಲ್ ಪನ್ಪೇರು. ಉಡುಪಿ ಹೋಟೆಲ್ ಮಸ್ತ್ ಕಡೆ ಇಟ್ಟುಂಡು. ಓಕೆ RTX ಕ್ರಾಸ್ ರೋಡ್ ಹೈದರಾಬಾದ್ ಬವರ್ಚಿದ ಮೇನ್ ಬ್ರಾಂಚ್. ಸೊ ಅಲ್ಪ ಬತ್ತದ ಒಂಜಿ ಬಿರಿಯಾನಿ ಟ್ರೈ ಮನ್ಪುಲೆ ವರ್ತ್ 250 ರೂಪೀಸ್ ರಡ್ಡು ಜನ ಬಿರಿಯಾನಿ ತಿನ್ನೋಲಿ. ಸೊ ಆತ್ ಕ್ವಾಂಟಿಟಿ ಕೊರ್ಪೇರು ಪ್ಲಸ್ ರಡ್ಡು ಮಲ್ಲ ಚಿಕನ್ ಪೀಸ್ ಇಪ್ಪುಂಡು ಮಟನ್ ಎಲ್ಲ ಉಂಡು ಆಪ್ಷನ್. ಸೊ ನಿಕ್ಲೆಗೆ ಎಂಚಾಂಡ್ ಎಂಚೆತ್ತಲ್ ಬಾಯರ್ ಮಸ್ತ್ ಸೀರ್ ಪೋತಾರದೆ ಸುಮಾರು ಸರಿ ನಾನು ಪೋತೆ 5 ವರ್ಷ ತುಂಬ ಪೋತನ. ಓಕೆ ಕೂಡ ಬರ್ಪನೆ ಎಂಚಾಂಡ್ ಟೇಸ್ಟ್ 5 ವರ್ಷ ತುಂಬಗಲ ಇತ್ತೆಗ್ಲ ಎಂಚುಂಡು ಸೇಮ್ ಉಂಡ. ಓಕೆ ಸೊ ಎಂಕ್ಲೆಗ್ ಆತ್ ದೇಕ್ ಪಂಡ ರಡ್ಡು ಫುಲ್ ಬಿರಿಯಾನಿ ಮಲ್ತ ಐಡ್ದ ಬುಕ್ಕ 4 ಥಮ್ಸಪ್ ಬಾಟಲ್ ಆರ್ಡರ್ ಒಂದು ಮಂದಿತ್ತ ಬುಕ್ಕ ಒಂಜಿ ಚಿಕನ್ ಲಾಲಿಪಾಪ್ ಓಕೆ ಬಟ್ ಅವುದ ಡಿಫ್ರೆಂಟ್ ಆದಿತ್ತುಂಡು ಟೇಸ್ಟ್ ವೈಸ್ ಎಡ್ಡೆ ಎತ್ತು ನಾನು ಇಜು ಅನ್ಪುಜಿ ಎಡ್ಡೆ ಎತ್ತುಂಡು. ಸೊ ಬಟ್ ಮುಲ್ಪ
ಬಿರಿಯಾನಿ ಅಂತ ಮಸ್ಟ್ ಟ್ರೈ ಮಾಡ್ಬೋದು ಬಾಕಿದವು ಏನು ಆತ ಪನೋಯ ಗೊತ್ತಿಜ್ಜಿ ನಾನು ಬೇದಲ್ಲ ಟ್ರೈ ಮಾಡ್ತಿ ಜಸ್ಟ್ ಒಂಜಿ ಲಾಲಿಪಾಪ್ ಪಂಡೆ ಸೊ ಆತೆ ಟೇಸ್ಟ್ ವೈಸ್ ಎಡ್ಡೆ ಡಿಫ್ರೆಂಟ್ ಅದು ಐಕ್ ಲಾಲಿಪಾಪ್ ಒಂದು ದಾಯಿಪುದಾರ್ದು ಇತರ ಗೊತ್ತಿಜ್ಜಿ ಬಟ್ ಐತ ಬದಲ್ಗೆ ಅವೇನು ಮಂಚೂರಿಯನ್ ಟೈಪುಲ ಪನೋಲಿ ಅಂಚ ಎತ್ತುಂಡು ಆ್ಯಕ್ಚುಲಿ ಗಾರ್ಲಿಕ್ ಜಿಂಜರ್ ಬರೋ ಜಾಸ್ತಿ ಪಾಡ್ದು ಸೊ ಟೇಸ್ಟ್ ವೈಸ್ ಅಂತೂ ಎಡ್ಡೆ ಎತ್ತುಂಡು ಸೊ ನಾನು ನೆಕ್ಸ್ಟ್ಗೆ ಇಂಚನೆ ಎಡ್ಡೆಡ್ಡೆ ಕಂಟೆಂಟ್ ಎಡ್ಡೆಡ್ಡೆ ಬ್ಲಾಗ್ ಕೊರೊಂದಿಪ್ಪ ಚಾನಲ್ ಸಪೋರ್ಟ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ದಾಲೇಜ್ ನಾನು ಸೀದಾ ಇಲ್ಲ ಪೋಪುನ್ ಜೇಪುನ್ ಇತ್ತೆ ಬೇಲೆ ಬಯ್ಯಾಗ ಒಂಜಿ ವನಸುಂಡು ಎಂಕ್ಲಿಗೆ ಸೊ ತೂಕ ಪೋಯ್ ಇಲ್ಲಾಗ ಬಾಯ್ ಬಾಯ್ Bye bye. Bye.